ವೆಲ್ಕಮ್ ಬ್ಯಾಕ್ ವಿಜಯ್ ಕವಿತಾಸ್ ವರ್ಲ್ಡ್ ಯೂಟ್ಯೂಬ್ ಚಾನಲ್. ಯಾನು ಕವಿತಾ ಮಾಣಿ ವಿಷಯದಾದ ಪನ್ನಗ ಮುರಣಿಂಚಿ ಎಂಕಲ್ ಮದಿಮೆದ ಒಂಜಿ ರಿಸೆಪ್ಷನ್ ಹೋಸ್ಟ್ ಪೋದಿತ್ತ. ಸೊ ಮಸ್ತ್ ಎಂಜಾಯ್ ಮಲ್ತಿತ್ತ. ಸೊ ಮಸ್ತ್ ಜನಕ್ಕೆ ಏನೊಂದಿತ್ತೇರು ಹೋಸ್ಟ್ ಎಂಚ ಮಲ್ಪೊನೆ ಎಂಚ ಪ್ರಿಪರೇಷನ್ ಮಲ್ಪೊನೊಂದು ಪೂರ. ಸೊ ಐಕೋಸ್ಕರ ಮಾತ ವೀಡಿಯೋಸ್ ಮಲ್ದ. ಸೊ ಒಂಜಿ ವಿಚಾರ ನಿಕ್ಲಿಗೆ ಪನೋಡೆ ದಾಯಪಂಡ ಮಸ್ತ್ ಕಡೆಗೆ ಅನ ಪೋದಿತ್ತ ಹೋಸ್ಟ್ಗೆ ಅಂಡ ನೆತ್ತಾತು ಒಂಜಿ ಬೆಸ್ಟ್ ಮೂಮೆಂಟ್ ಬೇತೆ ಓಲ್ಲೆಂಗೆ ತಿಕ್ಕೇಜೆ ಆತ ಎಡ್ಡೆ ಆಗ್ಲು ಏನಂತ ತೂವೊಂದೇರು ಪೋಯಿನ ಕೂಡಲೇ ಒಂಜಿ ಮದಿಮೇರೆ ಬತ್ತದ ಜ್ಯೂಸ್ಕೊಂಡು ಅದಪ್ಪು ಮಸ್ತ್ ಒಂಜಿ ಖುಷಿ ಆಂಡ್ ಅಲ್ಪ. ಸೊ ಬೆಟ್ಟಂಪಾಡಿ ನಿಟ್ಪಳ್ಳಿನ ಪನ್ಪಿನ ಒಂಜಿ ಪ್ಲೇಸ್ ಇತ್ತು ನಂಚಿನ ಹೋಸ್ಟ್. ಸೊ ಐಕುದು ಮೆನ್ನ ಚಾನಲ್ ನೀಕ್ಲೆ ಸಬ್ಸ್ಕ್ರೈಬ್ ಆದಿಜೆ ನಿಂತಿನ ಸಬ್ಸ್ಕ್ರೈಬ್ ಮನ್ಪಲೆ ಅಂಚನೆ ಬೆಲ್ ಐಕಾನ್ ಕ್ಲಿಕ್ ಮನ್ಪಲೆ. ಸೊ ಅಲ್ಪದ ಜನಕ್ಕುಲ್ ಅಂಚನೆ ಎಂಕ್ ಮಸ್ತ್ ರೆಸ್ಪಾನ್ಸ್ ಕೊರಿಯರ್ ಅಕ್ಲೆ ಎನರ್ಜಿ ತೂನಾಗ ಎಂಕ ಎನರ್ಜಿ ಡಬಲ್ ಆದಿತ್ತಂಡು. ಸವೇತ ಮಾತ ವೀಡಿಯೋನು ತೂವೊಂದುವಲೆ ಎಸ್ ಒಂದು ಎಂಕಲ ಫಸ್ಟ್ ಒಂಜಿ ಇಲ್ಲಾಗ ಪೋಯಿನ ನಿಟ್ಪಳ್ಳಿ ಹೌಸ್ ಬಂದು ಅಲ್ಪ ದೆತ್ತಿನ ಅಂಚಿನಂಚಿ ಕ್ಲಿಕ್ ಮಸ್ತ್ ಎಡ್ಡೆತ್ತಂಡು ಅಲ್ಪ ಒಂಜಿ ಸಿಟ್ಟಿಂಗ್ ಪ್ಲೇಸ್ ಮಸ್ತ್ ಇಷ್ಟ ಅಂಡ್ ಐಕ್ ಜಸ್ಟ್ ವೀಡಿಯೋ ಮಾಡ್ತೀನಿ. ಮಸ್ತ್ ಪ್ರಶಸ್ತಿಲ ತಿಕ್ಕುದು ಪೋಡು ಫುಲ್ ನಾ ಪ್ರಶಸ್ತಿ ಸ್ಮರಣಿಕೆ ಮಾತ ಉಂಡು. ಇದು ಮದಿಮೆದಿಲ್ಲಾಗ ಎಂಟ್ರಿ. ಸೊ ಮ್ಯಾರೇಜ್ ರಿಸೆಪ್ಷನ್ ದ ಹೋಸ್ಟ್ ಇಲ್ಲ ಪೂಯಿನ ಕೂಡಲೇ ಮಾತ ಪ್ರಿಪರೇಷನ್ ಮಲ್ತುಂಡೆ ಎಂಚ ಮಲ್ಪುನೆ ಕಂದು ಬೇತೆ ಬೇತೆ ಸಿನಿಮೋಡು ಬೊಕ್ಕ ರಂಗನಟಿಯಾದ ಪುಗಾರ್ತನೆ ಪಡೆಯಿನಂಚಿನ ಕವಿತಾ ಮಾನಿ ಈ ಒಂಜಿ ಕಾರ್ಯಕ್ರಮನು ನಂಗೆ ನಿರೂಪಣೆ ಮಲ್ತದು ನಮ್ಮನ ಮಾತ ಖುಷಿ ಮಲ್ಪೆರುಳ್ಳೇರು. ಆರೆಗ್ ಇನ್ನಿತ್ತ ಕೊಪ್ಪಳದ ನಾರಾಯಣ ರೈ ಬೊಕ್ಕ ಉಮಾವತಿ ಬೇರ್ನ ಸುಪುತ್ರಿ ಐನ ಸುನೀಲ್ ಕುಮಾರ್ ಬೊಕ್ಕ ವಿಜೇತ ಮೊಗ್ಲೆನ ಪರವಾದ ಈ ಒಂಜಿ ವೇದಿಕೆಗೆ ಆರೇನು ಸ್ವಾಗತ ಮಲ್ತೊಂದುಲ್ಲೆ. ನೀಗ್ಲ ಒಂಜಿ ಕೈ ಚಪ್ಪಾಳೆ ಉಪ್ಪಡು. ಮಾತರಿಗೆ ಎನರ್ಜಿ ಉಂಡಾ ಗೊಬ್ಬರ ಮಾತ್ರ ರೆಡಿ ಇಲ್ಲಾರ ಸ್ಟಾರ್ಟ್ ಮಲ್ಪುಗ ಅಂಚಂಡ ಈಗ ಮಾತೆಲ್ಲವರು ಲಕ್ಕದಂತಲೆ ಉಲೈತ್ನಾಗ್ಲು ಮಾತವರ ಪಿದೈ ಬಲೆಗೆ ಉಲೈತ್ನಾಗ್ಲು ಮಾತೆಲ್ಲವರ ಪಿದೈ ಬಲೆ ಮದಿಮಲ್ ಮದುವೆ ಸಮೇತ ಬತ್ತು ಗುಲ್ದೇರು ಮಾತೆಲ್ಲ ಬಲೆಯವರ ಅಂಚಿದ್ರಿ ಮಾತೆಲ್ಲ ಒಂದು ಸ್ಟೆಪ್ ಆಡೋಡು ಓಕೆನಾ? ಎಸ್ ಡಿಜೆ ರೆಡಿಯಾ? ಸ್ಟೇಜಿಗೆ ಒಂಜಿ ಎದ್ಕೊನೋದಿಲ್ಲ, ಸ್ಟೇಜಿಗೆ ಬರೋದಕ್ಕೆ ಏನೋದಿಲ್ಲ, ಮಾತೆಲ್ಲ ಜೋರೇನ ತಾಟಿ ಕೊಟ್ಟದು. ಜೋರ್ ಪನೋಡು. ರೆಡಿ 1 2 3 ಸ್ಟಾರ್ಟ್ ಪನ್ಪ ಓಕೆನಾ? ರೆಡಿ 1 2 3 ಸ್ಟಾರ್ಟ್. ಬಂಜರ ಐ ಲವ್ ಯು ವಿಜು. ಎಸ್ ಇರು ಮನ್ಪಿಚಾರೆ ರಿಪ್ಲೈ ಇಜ್ಜ ಎಸ್ ಗೊಬ್ಬರ ರೆಡಿಯಾ ಮಾತಿರ್ಲ ಮಾತೆಲ್ಲ ಟ್ರೈ ಮಾಡ್ತೇನೆ ಜೋಗ್ಲಿಗೆ ಆಡಿಯನ್ಸ್ಗೆ ಬಿಡ್ತೆ ಏರ್ ಎಡ್ಡೆ ಬಂಡೇರು ಏರು ಚೈತ್ರಕ್ಕ ಲಾಸ್ಟ್ ದರ ಆರೊಂಚೂರು ಏರನ್ನು ವಿನ್ನರ್ ಮನ್ಪುಣೆ ಎಂಕ್ 2 ಜನ ಕಾಂಪಿಟೇಷನ್ ಉಂಟು. ಫಸ್ಟ್ ದೊಡ್ಡ ಹಿಂಗೆ ನೆರ್ಜೇರತ್ತ ದೊಡ್ಡಗೆ ಬೇನೆ ಮಂತಾರೆ ಇಜ್ಜಾತ ಮೆಲ್ಲ ಕಣತಿನ ಈ ರೀತಿ ಕಾಣ್ತಾರೆ ಒಂಜಿಲ ಇಜ್ಜ ಈ ಬಾಲಿಗೆ ಎಲ್ಲ ಕೊಡ್ತಿದ್ದೀರಿ ಇರ್ಲ ಏರ್ ನಟಿಗೆ ಬೈದಿನ ಏರ್ ನಟಿಗೆ ಮಾಮನ ಇಂಜಿರಿಗೋಡು ಕೈಲಿಗೆ
ಏನ ಪುದರ್ ಪನ್ನಿ ಅರ್ಜನಲ್ಲ ಆಂಡ ಒರಿ ವಿನ್ನರ್ ಆದು ಪೇರ್ ನೆಟ್ ಅಡ್ಡಿ ಅರ್ಧಕ್ಲೇನು ಓಕೆ ಔಟ್ ಆಯ್ರು ಎಸ್ ಓಕೆ ಬೆಳಿಗ್ಗೆ ಜೋರೈನ ಕ್ಲಾಪ್ಸ್ ಬರಡು ಎಸ್ ಇಲ್ಲದಕ್ಕಲ್ಲ ಇನಾಮ್ ಕೊರ್ಡು ಪಂದ್ಕೆ ಏನಂದಿಲ್ಲ ಇಲ್ಲದ ಹಿರಿಯರು ಸ್ಟೇಜಿಗೆ ಹೋಗಿ ಸ್ಟೇಜ್ ಇದ್ದದ ಡ್ಯಾನ್ಸರಾ ಅತ್ತ ಸಾಂಗ್ ಸಿಂಗ್ ದಾಲೆಜ್ಜ ಸಿಂಗರಾ ಇಲ್ಲನಾ ಮೋನೆಗೆ ಪಾಡುಡು ಓಕೆನಾ ಓಡೆಗೆ ಪಾಡುದು ಮೋನೆಗೆ ಪಾಡು ನಾನು ಡ್ರೆಸ್ ಪೂರ ಪಾಡುಡು 20 ಸೆಕೆಂಡ್ ಏರ್ ಜಾಸ್ತಿ ಪಾಡುಡು ಅಕ್ಕಿ ವಿನ್ನರ್ ಒಂಚೂರು ಜಾತಿ ಇತ್ತಿರದೆ ಪೋಚಿ ಅದೇ ತಿರುಗಿರು ಓಕೆನಾ ಮಾತ ರೆಡಿಯಾ ರೆಡಿ 1 2 3 ಸ್ಟಾರ್ಟ್ ಇಂಟ್ರೆಸ್ಟ್ ಉಂಟು ಡ್ಯಾನ್ಸ್ ಅಂತ ಯಾರು ಬರ್ಪುಡು ಹೆಚ್ಚಿರು ಉತ್ತಲೇ 90 ಡ್ಯಾನ್ಸ್ ಮಾತ್ರ 6 ನಿಮಿಷ ಮಾಡ್ತಾರೆ ಅದು Baby, why can't you sleep at night? Tell me lies, I just wanna know the truth. Do or die, is it me or is it you? You can say I haven't tried to cross the creek. But I keep coming back to you. But I keep coming back to you. ಜೋರಾಗಿ ಕ್ಲಾಪ್ ಕೊಡು 10 ಸೆಕೆಂಡ್ ಟೈಮ್ ಕೊರ್ಪ ಅಂಚಿದ್ ಬರೋಡ ಈ ಜಿಂಚಿದ ಅಲ್ಪ ಎಂಚಿನ ಪುದರ್ ಅನುಶ್ರೀ ದಾದ ಮನ್ಪುನೀರು ಇಂಜಿನಿಯರಿಂಗ್ ಮಾಡ್ಕೊಂಡಿದ್ದಾರೆ ಓಕೆ ರೆಡಿಯಾ ಲಾಸ್ಟಿಗೆ ಶಿವ ಬರೋಡು ನಮ್ಮ ಒವ್ವೇ ಒಂಜಿ ಪ್ರೋಗ್ರಾಮ್ ಹೋಸ್ಟ್ ಮಲ್ಪಾಡು ಅಕ್ಲೆಗ್ ಇಷ್ಟ ಆಪ್ಲಕ ನಮ್ಮ ಮಸ್ತ್ ಒಂಜಿ ಕಾನ್ಸಂಟ್ರೇಟ್ ಇದು ಹೋಸ್ಟ್ ಮಲ್ತಂಡ ಅಕ್ಲೆಗ್ಲ ಇಷ್ಟ ಆಪುಂಡು ಸೊ ಐಕೋಸ್ಕರ ಅಕ್ಲೆಗ್ ಇಷ್ಟ ಅದು ಒಂಜಿ ರೆಕಗ್ನೈಸ್ ಮಲ್ತೇರು ಸೊ ಮಸ್ತ್ ಖುಷಿ ಆಂಡ ಆ ಒಂಜಿ ಮೊಮೆಂಟೆಡ್ ಸೊ ಮಾತೆಲ್ಲ ಸಪೋರ್ಟ್ ಮಲ್ತೇರು ಅವೇ ಎನರ್ಜಿ ಲಾಸ್ಟ್ ಮುಟ್ಟಲ ಎತ್ತಂಡು ಅವೇಂಕ ಮಸ್ತ್ ಖುಷಿ ಆಂಡ Baby, why can't you sleep at night? Tell me lies, I just wanna know the truth. Do or die. ಇಂದು ಇಂಕ ರೆಕಗ್ನೈಸ್ ಮಲ್ಪನಾಗ ತಿಕ್ಕಿನಂಚಿನ ಒಂಜಿ ಸ್ಮರಣಿಕೆ ಸೊ ಮಸ್ತ್ ಇಷ್ಟ ಆಂಡ್ ಒಂಜಿ ಮಹಾಲಿಂಗೇಶ್ವರ ದೇವರನ ಒಂಜಿ ಫೋಟೋದಲಕ ಸೊ ಮಸ್ತ್ ಇಷ್ಟ ಆಂಡ್ ಒಂಥರ ಅಟ್ರಾಕ್ಷನ್ ಉಂಟು ತಿಯರ್ಲ ಅಂಚೆನೆ ನಾನೊಂಜಿ ಬಾಕ್ಸ್ಲ ಕೊಡ್ತೇರು ಸೊ ಐಟು ದಾದ ಪಂಡ ಮಸ್ತ್ ಚಾಕ್ಲೇಟ್ಸ್ ಉಂಡು ಡ್ರೈ ಫ್ರೂಟ್ಸ್
ತುಲೆ ಮಸ್ತ್ ಚಾಕ್ಲೇಟ್ಸ್ ಉಂಟು ಎಂಗೆ ಚಾಕ್ಲೇಟ್ ಮಸ್ತ್ ಫೇವ್ರೆಟ್ ಅಂಚ ವೇದಿಕ್ಕಂಡು ಒಂದು ಶಾಲು ಎಸ್ ಇನ್ನಿತ ಮಾತ ವೀಡಿಯೋಸ್ ನಿಕ್ಲೆಗ್ ಇಷ್ಟ ಅನ್ಪಣ್ಣದು ಎನ್ನದೆ ಸೊ ಇಷ್ಟ ಆದಿತ್ತಂಡ ಲೈಕ್ ಮನ್ಪಲೆ ಶೇರ್ ಮನ್ಪಲೆ ಕಮೆಂಟ್ ಮನ್ಪಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ತಿಜ್ಜಂಡ ಇತ್ತನೆ ಸಬ್ಸ್ಕ್ರೈಬ್ ಮನ್ಪಲೆ ಬೆಲ್ ಐಕಾನ್ ಕ್ಲಿಕ್ ಮನ್ಪಲೆ